ಮದ್ಮೆ ಪೋಯರ ಪಿದಾಡು ಒಂದುಲ್ಲ ಮದ್ಮೆಗ್ ಪೋಯರ ಪಿದಾಡು ಒಂದುಲ್ಲ ಕರೆಂಟ್ ಇಜ್ಜಿ ದಾಲ ರೆಡಿ ಆತಜಿ ಅರ್ಜೆಂಟ್ ಪಿದೋರ್ನು ಅದೇ ಬಾಬಾ ಪೊಯ್ ಪೌಡರ್ ಬರ್ತದೆ ಮುಂತಲಿ ಪಿದಾರ್ ದಾಂಡು ನನ್ನ ಎಲ್ಲ ಚೂರು ಬಂಗಾರ ಪಾಡೊಂದು ಪಿದಾಡ್ಗ ಸರಿ ಆಗ್ತದೆ ಸೀರೆ ದಿನ ಮಾತ ಪಿರೋಡು ಪೂರ ಜೊಂಗ್ಲಿಲಾಗತ್ತು ಓಕೆ ಒಟ್ರಾಸಿ ಪ್ರಿಪೇರ್ ಒಂದು ಡ್ರೆಸ್ ಬಿದ್ದಾರ್ದೀವಿ ಮಾತಾಡ್ದು ಬ್ಲೌಸ್ಗೆ ಇಸ್ತಿರಿಯೇ ಬಾರ್ದು ಗೊತ್ತಾಗ ಜೊತೆ ಕರೆಂಟ್ ಇತ್ತು ಇತ್ತೆ ಬರ್ತೀನಿ ಮದ್ಮೆಗೆ ರೆಡಿ ಆಯಾ ಎಂಗ್ಳು ಸಿಂಪಲ್ ಅದು ರೆಡಿ ಆತಾ ಓಕೆ ನನ್ನ ಮಗನ ಎನ್ನ ಯಾಪನೆ ಪಿದಾರ್ದಾತೆ ನನ್ನ ಮಗನೇ ಒಂದು ಮೂಜಿನ ಅಂಗಿ ಇಂದುತ್ತೆ ಮೂಜಿನ ಅಂಗಿ ಚೇಂಜ್ ಮಾಡ್ತು ಪಾಡಿನಿ ಪ್ಯಾಂಟ್ ಮಂಡ ಅಂಗಿ ಸರಿ ಆಪುಜಿ ಅಂಗಿ ಮಂಡ ಪ್ಯಾಂಟ್ ಸರಿ ಆಪುಜಿ ಇತ್ತೊಂಜಿಂದ ಪಾಡಡು ಇತ್ತದ ಜೋಕ್ಲಿಗೆ ಅಕುಲು ಪಂಡಿನೇ ಅವಳು ಡ್ರೆಸ್ ಓಕೆ ಪೋಯ್ ನಾನು ಆನಿಕ್ಲೆಗ ಅವಳು ತಿಕ್ಕುವೆ నవనే తెప్పడా ఇజ్జి కొర్పి రాండే అప్పుడు పండే నిపుల తెప్పనే అందే తెప్పడే ఎంకులు తెప్పలియా ఇందిదై తెప్పడే అర్థాపుడు వెనుకునకు ఊరు వెనుకునకు ఊరు రెండు తెప్పునాగా ತಿಂದು ಕೈ ಅಂತಿದೀವರು
चला रसा ಅಡ್ಡ ಬಜ್ಜಿ ಫೈನಲಿ ಮೊದಲನೇ ಫಂಕ್ಷನ್ ಪೂರ ಮುಗಿತದು ಗೊತ್ತಾ ಮೂಜಾರ ಆತನ್ ಬನ್ನಾಗ ಎಂಚಿನ ರಶ್ ಜನ ಸೆಕೆಕ್ ಸಭಾ ಬಲ್ಲಿ ಭಾರಿ ಗೌಜಿತ್ತು ಮಾತ್ರ. ಓಕೆ, ಈ ವಿಡಿಯೋ ನಿಖಿಲೆಗೆ ಇಷ್ಟ ಆದಿತ್ತು. ನಾ ಮಾತೆಲ್ಲ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಏರ್ ಪುರಪ್ಪ ಸತ್ಯನ ವೀಡಿಯೋಸ್ ತೊಗೊಂಡುಲ್ಲಾರ ಮಾತೆಲ್ಲ ಸಬ್ಸ್ಕ್ರೈಬರ್ ಅಲ್ಲೇ ಫಸ್ಟಿಗೆ. ಓಕೆ, ನಾನು ನೆರ್ದು ಮಲ್ದಿನ ವೀಡಿಯೋಸು ನೆರ್ದು ಬೊಕ್ಕ ಮಲ್ಪುನ ವೀಡಿಯೋಸ್ ಪೂರ ನಿಖಿಲೆ ಅಪ್ಲೋಡ್ ಒಂದು ಹೋಗ್ಕೊಂಡು. ಓಕೆ ಬಾಯ್. ಮೊಕ್ಕೆ ಮಲ್ಪಲೆ, ಸಪೋರ್ಟ್ ಮಲ್ಪಲೆ, ಮಾತೆಲ್ಲ ಸಬ್ಸ್ಕ್ರೈಬರ್ ಅಲ್ಲಿ ಇಂಚೆನೆ ಮೊಗೆ ಮಲ್ತೊಂದುಪ್ಲೆ. ಓಕೆ ಬಾಯ್. ನೆಕ್ಸ್ಟ್ ವೀಡಿಯೋ